ಸಲ್ಮೆಲು ಬಂದಲೆ ಒಂದು ತುಲೆ ಕಾರ್ಕಳ ಆತಿನ ವಸ್ತು ಪ್ರದರ್ಶನ ಪಂಡ ತುಳುನಾಡದ ಪರಾತ್ ವಸ್ತುಲು ಬೊಕ ಬೇತೆ ಪೂರ ನೋಟು ಪೂರ ಉಂಡಿಗೆ ಇತ್ತನು ನಾನು ನಿನ್ನ ಕೆಲವು ವಾಟ್ಸಪ್ಡ್ ಒಯ್ದನ ಅಂಚ ಒಂಚೂರು ತುನಗತುಲೆ ಈ ಪಡ್ಯ ದುಪ್ಪು ಇಜಿಂಡ ಬಾಕಿದ ಈ ದುಡ್ಡು ಪಾಡು ಕರಡಿಗೆ ಲೆಕ್ಕಂದಿನ ಕೂಡ ದೇವರನ ಮೂರ್ತಿಲುಂಡು ಬೊಕ ಗಂಟೆ ಚೆನ್ನೆಮಣೆ ಮಸ್ತ್ ಪೂರೆಲ್ಲ ಉಂಡು ತಲೆ ನುಟ್ಟೆ ಕೀಲಿ ಉಂಡು ಇದು ಪೂರ ತುಂಬದ ಕಂಚಿದನೆ ಪೂರ ತಲೆ ಶಂಖ ಐದು ಬೊಕ್ಕ ಈ ಮಲ್ಲ ಮಲ್ಲ ಪಾತ್ರೆಗಳು ಪೂರ ತಲೆ ತಾಮ್ರದ ಕಂಚಿದ ಪೂರ ಬೊಕ ಯಕ್ಷಗಾನದ ಒಂದು ಪಿಲಿತ್ತ ಅವು ಒಂದು ಅದುಪ್ಪು ಒರಿಜಿನಲ್ ಹತ್ತು ನೆಕ್ಸ್ಟ್ ತಲೆ ಮುಲು ಈ ಕರಕುಶಲ ವಸ್ತುಲು ನೆನಪಿರು ಪಂಡ ಈ ದುಂಬು ಪೂರ ಈ ಬೆತ್ತದ ಬೆದಿರದ ಪೂರ ಬುಟ್ಟಿಲಿನ ಪೂರ ಮಲ್ತೊಯ್ತಿರು ತೊಲೆ ಒಂಜಿ ಬೆತ್ತದ ಒಂದು ಯಕ್ಷಗಾನದ ಒಂದು ನಮ್ಮ ಕರಾವಳಿದ ಒಂಜಿ ಕಲೆ ತುಂಬ ಪೂರ ಗಂಡು ಕಲೆ ನೋಡ್ತಿರ್ದ ಪಂಡ ಪೂರ ಆಣು ಪೊಣ್ಣ ವೇಷ ಪೂರಲ ಕೂಲೆ ಮಲ್ತೋಯ್ತು ಆಣುಲಿ ಆಂಡ ಇತ್ತೆ ಪೂರ ಪುಣ್ಣುಲ ಪೂರ ಫೀಲ್ಡ್ ಎಲ್ಲ ಉಳ್ಳೇರು ಅಂಚೆ ಗಂಡು ಕಲೆ ಅಂದು ಪಂಡ್ರೆ ಅಪ್ಪಜಿ ಪೂರ ರಡ್ಡಲ ಒಟ್ಟಿಗೆ ಸೇರಿದ ನೂತಲಿ ಕಂಚಿದ ಪೂರ ಪಾತ್ರಲು ಹರಿವಾಣಲು ಬೊಕ ಅಂದು ಪೂರ ಉರುಳಿಂದ ಪೂರ ಅನ್ಪೇರು ಐಟ್ ಪೂರ ನೈವೇದ್ಯ ಪೂರ ಮಲ್ಪೇರು ದೇವರನ್ನ ಈ ಕಂಚಿದ ಪೂರ ಜಾಸ್ತಿ ದೇವಸ್ಥಾನ ಪೂರ ಯೂಸ್ ಮಲ್ಪನು ದುಂಬುದಕಲು ಪೂರ ಇಲ್ಲಾಡ್ಲ ಪೂರ ಯೂಸ್ ಮಲ್ತೋಯ್ತೇರು ಮಣ್ಣದ ಕಂಚಿದ ತಾಮ್ರದ ಪೂರ ನಮ್ಮಿತ್ತ ಪೂರ ನೆನ್ನು ಪೂರ ತೂದೇ ಉಪ್ಪ ಇರ್ತದೆ ಜೋಕ್ಲಿಂದ ದಾದಂದೆ ಗೊತ್ತು ಬಂದು ಎಂಕ್ಲನ್ನ ಪಂಡ ಕೆಲವು ಪೂರ ಒಂಜಿ ಎಂಕ್ಲನ್ನ ಇಲ್ಲಾಡು ಉಂಡು ಅದರಲ್ಲಿ ಗಗ್ಗರ ಒಂದು ದೈವ ದೇವರನ್ನ ಪೂರ ಮೊಗ್ಗ ಪೂರ ಉಂಡು ಅದರಲ್ಲಿ ಆ ಪಂಡ ಕೆಲವು ಈ ಪರತ್ತು ಪೂರ ಒಂದು ಮಲ್ತು ಬೊಕ ಪಸತ್ತು ಪಾಡು ಇರತ್ತ ಅಪ್ಪಗ ಬೀರ ನೆನ್ನು ಪೂರ ವಸ್ತು ಪ್ರದರ್ಶನ ಕೊರ್ಪೇರ ದಾದನ ಗಂಟೆಲುಲ್ಲ ಪೂರ ಬೊಕ ಈ ಇಂದು ಪೂರ ಮುಡಿ ಕಟ್ಟುನ ಆ ಮುಡಿಗೆ ಹಾಕುನ ಒಂಜಿ ಮಲ್ಲ ಮರತ್ತ ಲೆಕ್ಕ ಒಂಜಿ ಚಮ್ಮಟಿದ ಲೆಕ್ಕ ಉಂಡು ಒಂದು ಪೂರ ಧೂಪ ಬತ್ತುನ ಪೂರ ತುಲಿ ತೀರ ಮಸ್ತ್ ಖುಷಿ ಆಪುಂಡು ಅಂತ ಕ್ಲೀನ್ ಮಲ್ತದ ಪೂರ ಮಲ್ತು ದೀತೆರು ತುಲಿ ಬೊಕ ಈ ನಮ್ಮ ಕೃಷಿತ್ತ ಸಾಮಾನ್ಲ ಒಂದು ಪೂರ ಪಂಡ ನೊಗ ನಾಯಿರು ಪೂರ ತುಲಿ ಮಿತ್ತು ದುಂಬು ಪೂರ ಇತ್ತೆ ಪೂರ ಟಿಲ್ಲರ್ ಟ್ರ್ಯಾಕ್ಟರ್ ಬೈದನು ದುಂಬೂರ ಈ ಪೆತ್ತ ಸಾರಿ ಗೋಣೆರೆಡು ಪೂರ ದತ್ತ ಒಂದಿತ್ತನು ಒಂದು ತುಲಿ ಚೆನ್ನೆಮಣೆ ಇತ್ತ ಚೆನ್ನೆಮಣೆ ಸಾಧಾರಣ ಕೆಲವು ಇಲ್ಲಾಡು ಉಪ್ಪುಂಡು ಪರತ್ತು ನಮ್ಮ ಅಜ್ಜ ಅಜ್ಜಿನ ಅಕ್ಕಲ್ನ ಇಲ್ಲ ಪೂರ ಇತ್ತಂಡ ಅವಳು ಪೂರ ಉಪ್ಪುಂಡು ನಮ್ಮೆಲ್ಲ ಯಾನ್ ತೊಯ್ಪದಿತ್ತೆ ಅಂದುದಲ್ಲಿ ತೊಂದರು ಪಂಡ ಇಡ್ಲಿದ ಕರಕಲು ಪೂರ ಕಂಚಿದ ದುಂಬು ಪೂರ ಜಾಸ್ತಿ ಕಂಚಿದ ಪೂರ ಮಣ್ಣುದಲ್ಲ ಉಪ್ಪು ಅದನ್ನು ಅಂದುತ್ತಲೆ ಈ ಉಪ್ಪು ಬಣ್ಣ ಪೂರ ಅಂದು ಪೂರ ಎಲ್ಲೆಲ್ಲೆ ಪಾತ್ರಗಳು ಪೂರೆಲ್ಲ ಉಂಡು ತೊಲೆ ಕಂಚಿದ ಚೆಂಬುಲು ಪೂರ ತಟ್ಟುಗಳು ಕೈಲು ದುಂಪುರ ಕಂಚಿದನೆ ಬೊಕ ಈ ತಿಪ್ಪಿದ ಕೈಲು ಪೂರ ಮಲ್ತೊಯ್ತೇರು ಚೆಂಬುಲು ಪೂರ ತುಲಿ ಇತ್ತೆ ಶೋಕದ ಇತ್ತೆ ಪೂರ ಇಂಚ ತುಯ್ಯರ್ನಿ ತಿಕ್ಕುಜಿ ನಮ್ಮ ಪೂರದ ಪೋದು ದೆತ್ತೊಂಡ ಒಂಜಿ ಜಿನ ಮಲ್ಪ ಉನ್ನ ಇಂಚಿನ ಕೆಲವು ಪೂರ ಪರಾತ್ ಸಾಮಾನುಲು ಪೂರ ಇತ್ತಿನ ಅಂಗಡಿ ಪೂರ ತಿಕ್ಕುತ್ತಲೆ ಕೊಡಪ್ಪಣ ಪೂರ ಮಲ್ಲ ಮಲ್ಲ ಚೆಂಬುಲು ಪೆಲ್ಲ ಒಂಚೂರು ಅಂಚನೆ ತೂವೊಂದು ವರ್ಕ ನೆಟ್ಟು ತುಲೆ ಮರತ್ತ ಕೆಲಸದ ಉಳಿ ಬಾಜಿ ಪೂರ ಉಂಡು ಬೊಕ ನಮ್ಮ ಹಳ್ಳಿದಾಗಲ್ನ ಒಂಜಿ ಹೆಲ್ಮೆಟ್ ಪಂಡ ಮುಟ್ಟಾಲೆ ತುಳುಟು ಮುಟ್ಟಾಲೆ ಕನ್ನಡ ಮುಟ್ಟಾಲೆ ಅಂಡ ಇನ್ನೆರ್ಲೇಕ ಆಪುಂಡು ಒಂದು ತುಲೆ ಏತ ಪೂರ ಉಂಡು ಪ್ರತಿ ಒಂಜಿ ಇಂದುಲ ದುಂಬುದ ಕಾಲುಡು ಎಂಚಿನ ಪೂರ ಯೂಸ್ ಮಲ್ತೊಂದಿತ್ತೀರ ಅವು ಪೂರ
ನೆಟ್ಟು ಅವು ಪೂರ ಗೊತ್ತಿತ್ತು ನಿಗ್ಲಿ ಮುಲಿ ಸೇರು ಪಾವು ಬೊಕ ತೂಕದ ಕಲ್ಲು ಪೂರ ಇತ್ತುಂಡು ದುಂಬುದಕಲು ಪೂರ ಈ ಕಲ್ಲು ಎಲ್ಲೆಲ್ಲಿ ಒಂದು ನೆಟ್ಟು ಮಲ್ತೊಂದಿತ್ತೇನ ಬೊಕ ಕಡಿಪಿ ಕಲ್ಲು ಪೂರ ಉಂಡು. ನೆಕ್ಸ್ಟ್ ಮೂಲತುಲಿ ಸೇಮದೆಡ್ಡದ ಮನೆ ತುಲಿ ದುಂಬು ಪೂರ ಮರತ್ತಾನೆ ಜಾಸ್ತಿ ಇತ್ತು ಆಯ್ತಾ ಉಲಾಯ್ದ ಮಾತ್ರ ಚೆಂಬುದಾಯ್ತು ಕಂಚಿದ ನನ್ನ. ತೂವೊಂದುಲ್ಲಾರತ್ತ ಬಂದುಲ್ಲ ನಿಗ್ಲಿ ನೆಟ್ಟು ಒಯ್ತ ಪೂರ ಪರಿಚಯ ಉಂಡು ಒಂದು ಆಮೇಲೆ ಕಮೆಂಟ್ ಮಲ್ಪಲೆ ಓ ಪೂರ ನಿಗಲ್ನ ಇಲ್ಲ ಡಿತ್ತಂಡ ಅವೆಲ್ಲ ಕಮೆಂಟ್ ಮಲ್ಪಲೆ ಅಂಚನೆ ವೀಡಿಯೋಗೆ ಸಪೋರ್ಟ್ ಕೊರಲಿ ಸಬ್ಸ್ಕ್ರೈಬ್ ಮಲ್ತೊಲ್ನಿ ವೀಡಿಯೋ ತೊಯ್ನಕ್ಕೆ ಸೊಲ್ಮೆಲು.